ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಕರಡು ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಿಗ್ಲ ಸ್ವಾಗತ. ಭಾರಿ ಪೊರ್ಲುದ ವೆದರ್ ಉಂಡು. ಈ ವೆದರ್ ಬೆಚ್ಚ ಬೆಚ್ಚ ಚಾ ಬರ್ಕಂದ ಉಂಡು. ಚಾಕ್ ನೀರು ದಿನಗನೆ ಗೊತ್ತುಂಡು ಚಾಕ್ ಪೇರಿಜಿ ಬಂದು ಅಂಚದು ಹಸ್ಬೆಂಡ್ ಕಾಲಿ ಜೀರಿಗೆ ಕಸಾಯ ಪಡೆದು ಪೋಯಿರು ಬಾಲೆಗ್ ಪೇಸ್ಟ್ ಕೊಡ್ತು ಕುಲ್ಲಾದೆ ಬ್ರಷ್ ಮಲ್ಪೊಂದು ಆ ಬ್ರಷ್ ಮಲ್ಪನಾಗ ಎನ್ನಾರ್ದ ಬಸಿ ಕುಂಟಾರ್ದ ಆಪುಂಡು ಬಂದು ಯಾನರ್ತಾರೆ ಕುಂಟು ಪತ್ತೊಂಬತ್ತೆ ಕಾಂಡಲಾಕದು ಒಂಜೊಂಜಿ ಬೇಲೆ ಅಂಡ ಬೊಕ್ಕ ಆರಾಮ್ ಸೈಡ್ ಕುಲ್ಲೋಲಿ ಬೊಕ್ಕದ ಒಂಜಿ ಪದಡಂಟನಗ ಹೂ ಬೇಲೆ ಮಲ್ಪೆರ್ಲ ಆಪುಜಿ ಐಕೋಸ್ಕರ ನಾನು ಕಾಂಡೆ ಬೇಗ ಕುಂಟರ್ದು ಡೆಪ್ಪಲ ಬೇಗ ಕುಂಟಾರ್ದು ಕುಂಟದ ಬೇಲೆ ಮುಗಿಯುಡು ಮಂಡೆ ಬೆಚ್ಚ ಮುಗಿಯುಡು ಬಂದು ರಪ್ಪ ಕುಂಟಾರ್ದಾರೆ ಬತ್ತೇನೆ ಬಾಲೆಗ್ ಜೀರಿಗೆದ ಕಸಾಯ ಮಲ್ತೊಂದುಲ್ಲೆ ಕುಂಟಾರ್ದು ಅರ್ಧ ಅಂಡೆ ಪಂಡ ಫುಲ್ ಆತಿಜಿ ಸಾಧಾರಣ ಬ್ರಷ್ ಆಬುಜಿ ಪಂಡ ಈ ಬ್ರಷ್ ಮಲ್ಪು ಆತ್ನೆಟನ್ನು ಕುಂಟಾರ್ದುವೆ ಐದು ಬೊಕ್ಕ ನಿನ್ನ ಬ್ರಷ್ ಆಗಿ ಬೊಕ್ಕ ಪನ್ನು ಯಾನು ಕಸದೆ ಬರ್ಬೆ ಬಂಡೆ ಯಾನು ಅಂಚ ಅದಿತ್ತೆ ಕಸದೆ ಇರುವತ್ತೆ ಬ್ರಷ್ ಮಲ್ ತಾಂಡಿಗೆ ಅಂಚ ಅರ್ಧ ಬಸಿ ಕುಂಟಾಂಡ ಅರ್ಧದು ಯಾನು ಆಯ್ನ ಬ್ರಷ್ ಮಲ್ಪುನಾಗ ಅಂಚೈತೆ ಕಸದೆ ಇರುವತ್ತೆ ಶಾಲೆ ಲೇಟ್ ಆಂಡ್ ಗಂಜಿಲ ರೆಡಿ ಮಲ್ದೇನ ಕಾಂಡೆಲ್ಲ ಹಾಕದು ಆಂಡ ಆಯ ಪಂಡೆ ಇಂಕ್ ಕೊಡ್ಯಾನ ಅಂಗಡಿ ಚಿಪ್ಸ್ ಕದ್ದಿತ್ತೆ ಇಂಕ ಅವೇ ಬೋಡು ಪಂಡು ಅಂಚ ಕಸ ಇದೆಯೇ ಚಾದಿ ಹೊಡಿತಂಡು ಚಾಕ್ ಪೇರಿಜಿ ಕೋಡಿದ ಫಂಕ್ಷನ್ದಾಗ ಹೋಜಿಟ್ಟು ಚಾ ಪೇರು ಕಂಡ್ರೆ ಮರತೆ ಹೋಗ್ತು ಅಂಚ ಯಾಲ ಬರ್ತಿಜಿ ಪೇರು ಚಾ ಪರ್ಜಿಂಡ ಒಂಥರ ಕಾಂಡೆಲ್ಲ ಹಾಕದೆ ಒಂಥರ ಆಪುಡು ಅದಕ್ಕೋಸ್ಕರ ಒಂಥರ ಆಪುಡು ಕಾಂಡೆಲ್ಲ ಹಾಕದು ಚಾ ಬರ್ಜಿಂಡ ತೋಡಿತ್ತೆ ಬಾಲ್ಯನ ಶಾಲೆ ಬುಡ್ದು ಬೊಕ್ಕ ಪೀರ್ ಕನವಳು ಬೊಕ್ಕ ಚಾವಂತ ಪರಡು ಇತ್ತೆ ಕಸಾಯದಿತ್ತೆ ಕಸಾಯಿಗೆ ಏನು ಖಾಲಿ ಜೀರಿಗೆ ಮಾತ್ರ ಬಾಡು ಇತ್ತದ ಜೀರಿಗೆ ಒಂಥರ ಬೇತೆ ಸ್ಮೆಲ್ ಬಡ್ ಸೊಪ್ಪು ಮಿಕ್ಸ್ ಉಂಡು ತೂಜೋಡು ಹಿಂಗೆ ಗಂಚ ಸ್ಮೆಲ್ ಬರ್ಬಿಡು ಅತ್ತ ಎಂಕ್ಲು ಕನ್ಫ್ಯೂಸ್ ಮಲ್ತದ ಇಂಚಿನ ಕಣದಂದು ಗೊತ್ತುಜಿ ಎಂಕ್ಲಿಗೆ ಫುಲ್ಲು ಬಡ್ ಸೊಪ್ಪು ನಮ್ಮ ನಾನ್ ವೆಜ್ ತಿಂದೊಂಜಿ ಹೋಟೆಲ್ ನಮಕ್ ಬಾಯಿ ಸ್ಮೆಲ್ಗೆ ಕೊರ್ಪೆಡತೆ ಸೊ ಅಂಚ ಉಂಡು ಸಾಧಾರಣ ಗೊತ್ತುಜಿ ಇತ್ತೆ ನಾನು ಇನಿ ಸಂತೆ ಬೋರೆಂಡು ಮಧ್ಯಾಹ್ನ ದೊಕ್ಕ ಬಾಲಿನಿ ಶಾಲೆ ಬುಡ್ದು ಅಪ್ಪಗ ಪುರ ಪತ್ತೊಂಬರುಡು ಸಾಮಾನು ದಾಯ್ ಪಂಡ ನನ್ನ ಇಂಕ್ಲೆಗೆ ಏನ ಹಸ್ಬೆಂಡ್ಗೆ ಬೆಂಡ್ರೆ ಆಪಿಚ್ಚಿ ದಾಯ್ ಪಂಡ ರಿಕ್ಷನ್ ಆರು ಆಲ್ಟ್ರೇಷನ್ ದಿಪ್ಪೇರು ಅದಕ್ಕೋಸ್ಕರ ನನ್ನ ಇಲ್ಲಲೆ ಯಾರು ಒಂಜಿ 10 days ಆವು ಇಲ್ಲಲೆ ಅಂಚದು ಐತ ಬೇಲೆ ಅವಡತ್ತೆ ಆ ರಿಕ್ಷಾ ಬನ್ನೇಟ ಮೇರೆ ಇಲ್ಲಲೆ ಬೇತೆ ದಾಲ ಮಲ್ಪಲಕ್ಕಿಜ್ಜಿ ತೂಡು ಹಿಂಚಿನ ಮಲ್ಪೇರೊಂದು ಗೊತ್ತುಜಿ ಇಂಕ ಆದ್ನೇಟ ಇಲ್ಲೇನು ಜನ ನಡಪುಣ ಅಂದ್ಲ ಗೊತ್ತು ಜಂಗ್ಲೇಗ್ ತೋಡು ಏನು ಮಲ್ಪುನೊಂದು ನಾನು ಯಾನು ಬಾಲೆಗ್ ಕಸಾಯ ಕೊಡ್ದು ಕುಂಟಾರ್ದು ಯಾನು ಬೊಕ್ಕ ನಿಕ್ಲಿಕ್ಕೆ ತಿಕ್ಕುವೆ ಬಾಲ್ಯದ ಕಸಾಯ ಎಲ್ಲ ಚಿಪ್ಸ್ ಎಲ್ಲ ರೆಡಿ ಉಂಡು ಆಯೆ ಚಾಪಡ್ದು ಯಾನು ಬಾಲ್ಯನ ಶಾಲೆ ಬಿಡ್ತು ಇರಬತ್ತೆ ಬಾಲೆನ ಶಾಲೆಗೆ ಬುಡ್ದು ಅಂಗಡಿಗೆ ಹೋದು ಪೇರು ಪತ್ತೊಂಬತ್ತೆ ಪಂಡ್ಯಾನ ಕಾಂಡ್ಯಾನ ಚಾ ಬರ್ತಿಚ್ಚಿ ನನ್ನ ಪರೋಡು ಪೇರು ಕಂಡ ನೆನಪಿಜ್ಜಿಂದು ಕೊಡದ ಫಂಕ್ಷನ್ದ ಬೇರೆಡು ಅಂಚದು ಪೇರ್ದೊಟ್ಟಿಗೆ ಅನ್ ತೆತ್ತಿಲ ಪತ್ತೊಂಬತ್ತೆ ಮಧ್ಯಾಹ್ನ ಗೊಂಜಿ ದಾಲ ಆವಡತೆ ಅದಕ್ಕೋಸ್ಕರ ತೆತ್ತಿ ಪತ್ತೊಂಬತ್ತೆ ತೂಡು ಈನ ಮಲ್ಪುನೊಂದು ತೆತ್ತಿದ ಮಸಾಲ ಮಿನಿ ಮಲ್ಪೊಡು ಬೊಕ್ಕೆ ಏನು ಒಂಜಿ ವಿಷಯ ಹೆಂಗೊಂಜಿ ಬ್ಯಾಡ್ ಕಮೆಂಟ್ ಬತ್ತಿತ್ತಲ್ಲ ಪರಕೆದ ಕೂರಿದ ಕಜಿಬದ ಒಂಜಿ ಏನು ಬ್ಲಾಗ್ಸ್ ಪಾಡ್ದಿತ್ತೆ ಸೊ ಐಟೊಂಜಿ ಬ್ಯಾಡ್ ಕಮೆಂಟ್ ದಾದ ಬಂಡ ಕಾಸಿಪ್ಪುನಾಗ ಕೋಲ ಕಟ್ಟುವೆರಂದು ಅಂಚ ನಿಜವಾದ ಎಂಗ್ಲೆ ಕಾಸು ಯಾನು ಪ್ರತಿಯೊಂಜಿ ಬ್ಲಾಗ್ಸ್ ಇಡ ಬಂತು ಎಂಗ್ಲೆಗ್ ಮಾತುಂಡು ಎಂಗ್ಲ ಕಾಸು ಇಜ್ಜಿ ಬಂದು ಪ್ರೀತಿಂಡು ಎಂಗ್ಲ ಕಾಸು ಇಜ್ಜಿ ಬಂದು ಅಂಚ ಯಾನು ಐಕ್ ರಿಪ್ಲೈ ಮಲ್ದೆ ಬಟ್ ಯಾನು ಪನ್ಪಿಂದಾದ ಬಂಡ ಎಂಗ್ಲು ಆ ವ್ಲಾಗ್ಸ್ಗೆ ಎಂಕ್ ಪಾಡ್ದೇರು ಎಂಗ್ಲು ಮೇರೆಗೆ ಬಂಜಿ ಮೇನೆಗೊಂದು ಕೋರಿ ಕಟ್ಪಾತೀನಿ ದಯಪಂಡ ಯಾನ್ ಬಂತೆ ಎನ್ನ ಬ್ಯಾಡ್ ಕಮೆಂಟಿಗೆ ಯಾನ್ ಪೂರ ಯಾನ್ ರಿಪ್ಲೈ ಮಲ್ತಂಡು ಅವು ಏನ ಯಾನ್ ಬೊಕ್ಕ ಬಾಯಿ ಬತ್ತಿನ ನೇರ್ಪ ಅಂದು ಯಾನ್ ಬಾಯಿ ಬತ್ತಿನ ನೇರ್ಪುಜಿ ದೇವರೇ ತೂವ ನೋಡು ಬ್ಯಾಡ್ ಕಮೆಂಟ್ ದಕ್ಲೇನು
ಎಂಕುಲು ಕಾಸು ಬನ್ನ ಕೋಲ ಕಟ್ಟುನಾತೆ ಸುಮಾರು ಬ್ಯಾಡ್ ಕಮೆಂಟ್ ಇತ್ತಡ ಇಪ್ಪಡು ದೇವರು ತೂವೇನಾರು ಅಕ್ಲೇನು ಪೂರ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೇನು ಎಲ್ಲ ಪರಿಸ್ಥಿತಿ ಎಂಚೊಂಡು ಎಂಕ್ಲೇ ಗೊತ್ತುಂಡು ಬೊಕ್ಕ ಯಾನ್ ಒಂಜಿ ಕ್ಲಾರಿಟಿ ಕೊರ್ಪೆ ಯಾನದಲ್ಲ ಕ್ರಿಯೇಟ್ ಮಲ್ಪುನತ್ತುಂಡು ಎಂಕ್ಲ ಫ್ಯಾಮಿಲಿ ಇಂಚ ಪಂಡ ಎನ್ನ ಹಸ್ಬೆಂಡ್ ಎಂಕ್ಲೇನ ಫ್ಯಾಮಿಲಿನ ಮಸ್ತ್ ಮೋಕೆ ಮಲ್ಪೇರು ಬೊಕ್ಕ ಬೊಡಿದಿಗ್ ದಲ್ಲ ಹರ್ಟ್ ಬಲ್ಲಿಂದ ಎನ್ವೇರು ಅಂಚೇನೆ ಎನ್ನ ಹಸ್ಬೆಂಡ್ಗೆ ಹರ್ಟ್ ಆಂಡ್ ಎಂಕ್ಲ ಸೈಸೊಂಡ್ರೆ ಆಪುಜಿ ಪ್ರೀತಿತನ ಮಾತ್ರ ಆ ಸಂಬಂಧಿಗೆ ಒಂಚೂರು ಬೆಲೆ ಇಪ್ಪುನು ಬೊಕ್ಕೊಂಜಿ ವಿಷಯ ನಾನ್ ವೆಜ್ ತಿನ್ಪಿನೇಕ್ ನಿಜವಾದ ಎಂಕ್ ನಾನ್ ವೆಜ್ ಮಸ್ತ್ ಇಷ್ಟ ಕೆಲವರು ಕೊರಿಮಿ ನಿಜಂದ ಅಕ್ಲು ಒಣಸ್ ಮಲ್ಪುಜಿರಂದು ಎನ್ನ ಅಭಿಪ್ರಾಯ ದಾಯಪಂಡ ಅಕ್ಲೆಗೆ ಇಷ್ಟ ಅವೇ ವೆಜ್ ಕೆಲವರಿಗೆ ಇಷ್ಟ ಇಪ್ಪುಂಡು ಕೆಲವರು ನಾನ್ ವೆಜ್ ಇಷ್ಟ ಇಪ್ಪುಂಡು ಅಯ್ಯ ಮೊಕ್ಲೆ ದಾದ ಪ್ರಾಬ್ಲಮ್ ಒಂದು ಬೋಡೆ ಪಲ್ಲೆ ಮೊಕ್ಲೆ ಪ್ರಾಬ್ಲಮ್ ದಾದ ಬೋಡೆ ಎಂಕುಲು ತಿನ್ಪುನು ಎಂಕ್ಲ ಕಾಸು ಎಂಕುಲು ಖರ್ಚು ಮಲ್ಪುನು ಬಾಕಿದಕ್ಲೆಗೆ ದಾಯಿಗು ನಿಜವಾದ ಯಾನ್ ಪನ್ಪಿನಿ ಯಾನ್ ತೊಜ್ಪಾವೆ ಮಲ್ತಿನ ತಿಂತಿನ ಪೂರ ಅರೆ ನಿಕ್ಲ ತೊಜ್ಪಾಲೆತ್ತ ಬ್ಯಾಡ್ ಕಮೆಂಟ್ ಮಲ್ತಿನ ಹಾಕ್ಲೆಗೆ ನಿಕ್ಲ ತೊಜ್ಪಾಲೆ ಮಲ್ತೀನಿ ತಿಂತೀನಿ ನಾಪಾಗ ಯಾನ್ಲ ಕಮೆಂಟ್ ಮಾಡುವೆ ಓಕೆ ಅತ್ತಿ ಮಕ್ಕಳ ಬಗ್ಗೆ ಪಾತೆರ್ದು ದಾಲ ಪ್ರಯೋಜನ ಇಜ್ಜಿ ಯೋಗ್ಯತೆಗೆ ತುಂಡು ಆತೆ ಪಾತೆರ್ನು ಅದಕ್ಕೋಸ್ಕರ ಯಾನ್ ಅಕ್ಲ ಬಗ್ಗೆ ದಾಲ ಪಾತೆರ ಪೂಪುಜಿ ನಮ್ಮ ಬಾಯಿ ಹಾಳು ಮಲ್ತೋಲ್ಲ ಕಾಪಿನಿ ಅದಕ್ಕೋಸ್ಕರ ಪೊಯ್ನನ ರಪ್ಪ ಚಾದಿಕ ಸ್ಟ್ರಾಂಗ್ ಚಾದಿಯೋಡು ತರಬೇನಾಗ ಜೋರು ಯಾಕಂದ್ರೆ ಇಂಚ ಕುಂಟು ಪೂರ ಅರ್ಧ ದಾಂಡ ನನ್ನ ಕ್ಲೀನ್ ಮಲ್ಪೋಡು ಯಾನ ಕ್ಲೀನ್ ಪೂರ ಮಲ್ತಿ ಬೊಕ್ಕ ತಿಕ್ಕು ಯಾನ ಎಡಿಟಿಂಗ್ಲ ಚೂರ ಆಯರುಂಡು ಎರಡು ದಿನ ವ್ಲಾಗ್ಸ್ ಪಾಡ್ದಿಜ್ಜಿ ಪೊಯ್ ಎಡಿಟಿಂಗ್ ಪೂರ ಆಂಡ್ ಎಡಿಟಿಂಗ್ ಪೂರ ಅದು ಚಾಪುರ ಪಡ್ದಾಂಡ್ ಚಾಪುರ ಪಡ್ದು ಎಡಿಟಿಂಗ್ ಆಂಡ್ ವಿಡಿಯೋ ಒಂಜಿ ಅಪ್ಲೋಡ್ ಮಲ್ತೆ ಎರಡು ದಿನ ವಿಡಿಯೋ ಅಪ್ಲೋಡ್ ಮಲ್ದಿಜ್ಜಿ ಅಂಚ ವಿಡಿಯೋ ಅಪ್ಲೋಡ್ ಮಲ್ತದು ಇತ್ತೇನು ತೆತ್ತಿ ಬೇಯರ್ದಿತ್ತೆ ಏತು ತೆತ್ತಿ ಬಣ್ಣ ಏಳು ತೆತ್ತಿ ಬೇರ್ದೀತೆ ಅಂಚಾದ ನಾನು ಈಗ ಗ್ರೇವಿ ರೆಡಿ ಮಲ್ಪೋಡು ಕೋಡೆ ಹರ್ಷಿತಾ ದೀಕ್ಷಿತ್ ಕಮೆಂಟ್ ಮಲ್ದಿತ್ತೇರು ನೆಕ್ಸ್ಟ್ ವ್ಲಾಗ್ಡು ಹಾಯ್ ಪಲ್ಲೆಂದು ಹರ್ಷಿತಾ ದೀಕ್ಷಿತ್ ಮೇರೆಗೆ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ಸ್ದು ರಿಪ್ಲೈ ಮಲ್ತಿದ್ದೆಕ್ ಮಾತೆರಿಕ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಒಂಜಿ ಎಡ್ಡೆ ಒಂಜಿ ಕ್ಷಣನು ಎಡ್ಡೆ ಒಂಜಿ ಟೈಮನ್ನು ಎಂಕ್ ಸ್ಪೆಂಡ್ ಮಲ್ತಿನೇಕ್ ಮಾತೆರಿಗ್ಲ ಥ್ಯಾಂಕ್ಸ್ ಕಮೆಂಟ್ ಮಲ್ತಿನೇಕ್ ನನ್ನ ಎಗ್ ಗ್ರೇವಿ ರೆಡಿ ಮಲ್ಪೋಗ ನಾನು ಗ್ರೇವಿ ರೆಡಿ ಮಲ್ಪರೆ ಅದು ಬರೋ ಬಾಡಿಗೆ ನಿಕ್ಲೇಕ್ ಮಲ್ಪೆ ಮುಲ್ಪ ಗ್ರೇವಿಗೆ ಒಂದು ಮುಲ್ತುಲೆ ಮೂಜಿ ಆಜಿ 3 6 7 ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಮಲ್ಲ ಸೈಜ್ದ ಟೊಮೆಟ ಒಂಜಿ ಎಲಿಯ ಸೈಜ್ದ ಟೊಮೆಟ ಬೊಕ್ಕ ಒಂದು ತೈತುಲಿ ಒಂಜಿ ಈತ್ ಕೊತ್ತಂಬರಿ ಐದು ಬೊಕ್ಕ 2 ಕಾಯಿ ಮುಂಚಿ ಒಂಜಿ 2 ನೀರುಳ್ಳಿ ಬೊಕ್ಕ ಶುಂಠಿ ಈತಗೆ ತಂದು ನೇನು ಮಾತ ಗ್ರೀನ್ ಮಲ್ಪೊಡು ಪಜ್ಜಿಯೇ ಗ್ರೀನ್ ಮಲ್ಪೊಡು ನೇನು ಮಾತ ನೇನು ಗ್ರೀನ್ ಮಲ್ತದು ಕನ್ಪೆ ಮುಲ್ಪ ಎಗ್ಲ ಕಟ್ ಮಲ್ತದು ರೆಡಿ ಮಲ್ತೈತೆ ನನ್ನ ಮಸಾಲ ರೆಡಿ ಮಲ್ಪುಗ ಯಾನ್ ಮುಲ್ಪ ಒಂಜಿ ಬಂಡಲಿಗೆ ಎಣ್ಣೆ ಪಾಡ್ದು ಐಕ್ ನಮ್ಮ ಗ್ರೀನ್ ಮಲ್ತಿನ ಮಸಾಲನ ಆ್ಯಡ್ ಮಲ್ತಂದುಲ್ಲೆ ಅಂತ ಏತು ಉಡಾತ್ ನೀರು ಮೈತದು ಐಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ನೇನು ಕೊದ್ದೆರ್ದಿ ಒಂದುಲ್ಲೆ ಕೊದಿಯೊಂದುಂಡು ಲಾಯ್ಕ್ ಆಯಿಲ್ ಪೂರ ಮಿತ್ತು ಬಿಡ್ತು ನಾನು ನೆಕ್ ಮಸಾಲೆನ ಆ್ಯಡ್ ಮಲ್ಪುಗ ಯಾನು ಮುಲ್ಪ ಒಂಜರ ಚಮಚದಾತ್ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಮುಂತೆ ಮಂಜಲ್ ಬೊಕ್ಕ ಒಂಜಿ ಚಮಚದಾತ್ ಕೊತ್ತಂಬರಿ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ಕ್ಯಾನು ಗರಂ ಮಸಾಲೆ ಚೂರು ಆ್ಯಡ್ ಮಲ್ತೊಂದುಲ್ಲೆ ಖಾರ ನಿಕ್ಲು ಮಲ್ಪೊಲಿ ದಯಪಂಡ ಎನ್ನ ಬಾಲೆಗ್ ಖಾರ ಆಪುಜೆಗೋಸ್ಕರ ಒಂತೆ ಲೈಟ್ ಖಾರ ಮುಲ್ಪ ಮಲ್ಪುನು ಎನ್ನ ಏಪಲ ಮಸಾಲೆಗೆ ಉಪ್ಪು ಚಪ್ಪ ಏಕೋಸ್ಕರ ಕುಡೋರ್ಯಾನ ಉಪ್ಪು ಆ್ಯಡ್ ಮಲ್ತೊಂದುಲ್ಲೆ ಹುಳಿ ಕೊಂಚೂರು ಏನು ಮುಲ್ಪ ಲಿಂಬೆನ ಪುಂಟೊಂದುಲ್ಲೆ ನನ್ನ ಕೊದ್ದೆರೆ ಬಾಯ್ದಿಕ್ಕ ನೆಕ್ ಚೂರು ಏನು ಕಸೂರು ಮೇಥಿ ಆ್ಯಡ್ ಮಲ್ತೊಂದುಲ್ಲೆ ಇಲ್ಲ ಮಸಾಲೆ ಸಮ ಕೊದಿಯೊಂದುಂಡು ನಾನು ನೆಕ್ ತೆತ್ತಿನ ಆ್ಯಡ್ ಮಲ್ಪುಗ ತೆತ್ತಿ ಮಸಾಲೆ ಉತ್ತಂಟ ಒಂಚೂರು ಬಾಯ್ದಿಕ್ಕ ತೆತ್ತಿದ ಗ್ರೇವಿ ರೆಡಿ ಆತನು ಭಾರಿ ಶೋಕ್ ಹಾಕೊಂಡು ನಿಜವಾದ ರೈಸಿಗೆ ಚಪಾತಿಗಂತೂ ಪಂತಿನ ನಾನು ನೆಕ್ಕಂತೆ ಕೊತ್ತಂಬರಿ ಸೊಪ್ಪು ಆಡ್ಗ ಭಾರಿ ಒಂಜಿ ಟೇಸ್ಟ್ ಇದ ಎಗ್ ಗ್ರೇವಿ ರೆಡಿ ಆತನು ಗಂಟೆ ಆತನ ಪದ್ರಾಡಾರೆ ನನ್ನ ಹಸ್ಬೆಂಡ್ ಬನ್ನೆಟ್ಟ ಕಾಪೋಡು
ಫೈನಲಿ ಹಸ್ಬೆಂಡ್ ಬತ್ತೇರು ಆಂಡ ಆರು ಒಣಸಿಗೆ ಬತ್ತಿನತ್ತು ಆರು ಪಿದಡ್ರೆ ಬತ್ತೀನಿ ದಯಪಂಡ ಆರೇಗೆ ಮುಜಿ ಫಂಕ್ಷನ್ ಇತ್ತಂಡು ಮೇಯ್ನ್ ಆದ ಆರೇಗೆ ಸತ್ಯನಾರಾಯಣ ಪೂಜೆ ಇತ್ತನ್ಗೆ ಅದಕ್ಕೋಸ್ಕರ ಆರು ಪಿದಡಿಯರು ಸತ್ಯನಾರಾಯಣ ಪೂಜೆಗೆ. ಆರ್ಪೋದೈ ಬೊಕ್ಕ ನಾನು ಎರಡು ಮಣಸು ಮಲ್ಪನು. ಮಧ್ಯಾಹ್ನ ಉರ್ತಿರ್ತಿಕೊಳ್ದು ಒಣಸು ಮಲ್ಪರೆ ಮಸ್ತ್ ಬೇಜಾರಾಪುಂಡು. ಏಪಲ ಹಸ್ಬೆಂಡ್ ಬತ್ತದ ಐತೆ ಉರ್ತಿಕೊಳ್ರೆ ಮಸ್ತ್ ಬೇಜಾರಾಪುಂಡು. ಅದಾದ ಮಲ್ಪನು ಒಣಸು ಮಲ್ಪಡೆ ಆಪುಂಡು. ಅದಕ್ಕೋಸ್ಕರ ಇತ್ತೆ ಅನ್ನ ಗ್ರೇವಿಲ ಬೊಕ್ಕ ರೈಸ್ಲ ಇದನ್ನೊಂದು ಒಣಸು ಮಲ್ತೊಂದುಲ್ಲೆ ಮಸ್ತ್ ಲಾಯ್ಕ್ ಆತಂಡು. ಟೇಸ್ಟ್ ಮಲ್ಪರೆ ಹಸ್ಬೆಂಡ್ ಇಚ್ಚಾಂಡ ಅಂಚ ಬೇಜಾರಂಡು ಬೈಯಾಗ್ಲ ದೀತೆ ಯಾರಿಗೋಸ್ಕರ ಟೇಸ್ಟ್ ಮಲ್ಪರೆ. ಎಸ್ ಇನ್ನಿತ ಬ್ಲಾಗ್ ನಾನು ಇಟೇಕ್ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್.